ಇದು ನನ್ನಮ್ಮ. ಆಯ್ಚಿನ. ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮನೇಲಿದ್ದೇನೆ, ನಮಗೆ ಎಕ್ಸಾಮ್ ಅಲ್ವಾ, ಸೊ ರಜೆ ಹೀಗೆ ಬೋರ್ ಆಗ್ತುಂಟು, ಹಾಗೆ ಒಂದು ವ್ಲಾಗ್ ಮಾಡುವ ಅಂತ. ಮತ್ತೆ ನೀನು ತುಳುವಲ್ಲಿ ವ್ಲಾಗ್ ಮಾಡ್ಬೇಕಂತಿದ್ದೇನೆ, ನನಗೆ ತುಳು ಬರ್ತದೆ. ಅಂದರೆ ಮೊದಲು ಈ ವಿಡಿಯೋ ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಆಮೇಲೆ ನಾನು ಹೇಳ್ತೀನಿ. ನನ್ನಮ್ಮ ಪೇಟೆಗೆ ಹೊರಟಿದ್ದಾರೆ, ಇವಾಗ ಇಲ್ಲಿದ್ದಾರೆ ನೋಡ. ಕಡೆಗೆ ನಮ್ಮ ಒಂದು ವ್ಯಾನ್ ಉಂಟು, ಅದರಲ್ಲಿ ಹೋಗುದು. ಅಮ್ಮ ಇದ್ದಾರೆ ನನ್ನ ಜೊತೆ. ನೋಡಿ ನನ್ನ ಅಮ್ಮ. ಇದು ನನ್ನ ಅಮ್ಮ. ಆಯ್ಚಿನ. ನಮ್ಮ ಮನೆ ರೋಡ್ ಸೈಡ್ ನಮ್ಮದು ಮನೆ, ಹಾಗೆ ಇಲ್ಲಿ ಎಲ್ಲ ವೆಹಿಕಲ್ ಹೋಗ್ತದೆ. ಇವಾಗ ನನ್ನ ಅಮ್ಮ, ಇವಾಗ ಒಂದು ವ್ಯಾನ್ ಬರ್ತದೆ, ನಾನು ತೋರಿಸ್ತೀನಿ, ಅದರಲ್ಲಿ ನನ್ನ ಅಮ್ಮ ಹೋಗ್ತಾರೆ. ಮತ್ತು ಬರುವ ಕೂಡ ಅದು ಬೇಗ ಬರ್ತದೆ, ಅದರಲ್ಲಿ ಬರಲಿಕ್ಕೆ ಆಗಲ್ಲ ಬೇಗ. ನೋಡಿ ರೋಡ್ ಸೈಡ್ ಇದ್ದರೆ ಒಳ್ಳೆಯದಲ್ವಾ. ನಾನು ವ್ಯಾನ್ ಹೇಳಿದೆ ಅಲ್ಲ, ಅದು ಇದೇ ವ್ಯಾನ್, ಇದು ಬೆಳ್ಳರಿಗೆ ಹೋಗೋ ವ್ಯಾನ್. ಇವಾಗ ನೋಡಿ ವೆಹಿಕಲ್ ಎಲ್ಲ ಹೋಗ್ತಾ ಉಂಟು. ರೂಟು ಬೆಳ್ಳರಿಗೆ ಹೋಗುದು. ಬೆಳ್ಳರೆ ಸುಳ್ಯ ಗೊತ್ತಾ ನಿಮಗೆ? ಸುಳ್ಯ, ಮಡಿಕೇರಿ ಆ ಸೈಡ್ ಆ ರೂಟು. ಅಂದರೆ ಬೊಬ್ಬೆಕೇರಿ, ಪುಂಚತರಾಗಿ, ಸವಣೂರು, ಪುತ್ತೂರು ಹೋಗೋ ರೂಟ್, ಮ್ಯಾಂಗ್ಳೂರು, ಹಾಗೆ ಇಲ್ಲಿಂದ ಹೋಗ್ಲಿಕ್ಕೆ ಆಗ್ತದೆ. ನಾನು ಈ ಕಡೆಯಿಂದಾಗಿ ಹೋಗುದು ಡೈಲಿ. ನಾ ಹೇಳಿದಲ್ಲ ತುಳು ಮಾತಾಡ್ತೇನೆ ಅಂತ, ಹೆಂಗೆ ತುಳು ಬರ್ಪುಂಡು ಯಾನ್ ತುಳು ಪಾತಿರ್ಪೆ. ಆ್ಯಂಡ್ ಕನ್ನಡಡೆ ಜಾಸ್ತಿ ಮಲ್ಪುಂಡು, ಯಾನ್ ಕನ್ನಡನೇ ಜಾಸ್ತಿ ಪಾತಿರ್ನ ಅಂಚ. ಎಂತದ ಗೊತ್ತುಂಡ, ಬೊಲ್ಪನಾಗ ಅರಳುಂಡು, ಬಯ್ಯನಾಗ ಮೊಗ್ಗಾಪುಂಡು, ಸೋಕುಂಡು ಮಾತ್ರ ಈ ಪೂ. ತುಳಸಿ ಕಟ್ಟೆಡು ಉಂಡು ಎಂಕ್ಲ ಇಲ್ಲಾರ್ದ. ಯಾನು ಕನ್ನಡಟೆ ದಾಯಿಗೆ ವೀಡಿಯೋ ಮಾತೊಂದುಲೆ ಪಂಡ ಎಂಕ್ ಚೂರು ಪ್ರೊನೌನ್ಸ್ ಪ್ರಾಬ್ಲಮ್ ಉಂಡು, ಉಚ್ಚಾರ ಮಾತ ಲಾಳ ಸಾಶ ಮಾತ ಕನ್ನಡನೇ ಡೈಲಿ ಪಾತಿರೊಂದಿತ್ತುಂಡ. ನಮಕ್ ಅವು ತನ್ನಾತಿಗೆ ಬರ್ಪುಂಡು, ಐನ ಉಚ್ಚಾರ ಕರೆಕ್ಟ್ ಆಪುಂಡು. ಲಾಳ ಮಾತ ಸಾಶ ಐತೆ ಎಂಕ್ ತುಳು ಪಾತಿರಗೆ ಒಂದಿಜ್ಜಿ. ಕೆಲ ಎನ್ನ ಫ್ರೆಂಡ್ಸ್ ನಕ್ಲು ಪನ್ಪಿರಿ, ಆ ನಕ್ಲಡ ಜಾಸ್ತಿ ಕನ್ನಡನೇ ಪಾತಿರ್ನ, ತುಳು ಪಾತಿರ್ನಾಗ ಅನ್ಪಿರಿ ಮೊಳೆಗೆ ತುಳು ಬರ್ಪುಜಿ ಅಂಚ ಪಾತಿರ್ನ ಅಂಬಳು. ಯಾನ ತುಳು ಪಾತಿರ್ನ ನಿಕ್ಲಿಗೆ ಅವು ಮೊಳೆಗೆ ತುಳು ಬರ್ಪುಜಿ ಅಂಚನೆ ಪಾತಿರ್ನಲ್ಲಿ ಎಂಕ ಅವು ಕನ್ನಡ ವ್ಲಾಗ್ ಮಾತು ತೆಂಕ್ ತುಳು ಮಾಲ್ಪರ ಆ ಒಂದೇ ಇಜ್ಜಿ ಕರೆಕ್ಟ್ ಪಾತಿರಗ್ಲ ಒಂದಿಜ್ಜಿ. ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಪೋಂಡ ಯಾನ ಆಕ್ಲೊಟ್ಟಿಗೆ ಏನು ಕನ್ನಡನೇ ಪಾತಿರ್ನ, ತುಳು ಪಾತಿರ್ರಾಗೆ ಎಂಕ ಹಾಕ್ಸಿ ಇತ್ತೆ ತುಳು ಬರಂದು ನಕ್ಲು ಪಾತಿರ್ಪೇರ ಅಂಚ ಆಪುಣ ಎಂಕ್ ತುಳು ಪಾತಿರ್ನಾಗ. ಆ್ಯಕ್ಚುಲಿ ಏನು ತುಳುವೇ ಪಾತಿರ್ನ, ತುಳು ಬರ್ಪುಣ ಎಂಕ್. ಅಂಡ ನಾನು ಏನು ತುಳುಟ್ಟೆ ವೀಡಿಯೋ ಮಾಲ್ಪೆ ತುಳೆ ಏನ ತುಳಿಕೇಂದ್ರ ನಿಕ್ಲಿಕ್ಕೆ ಇಷ್ಟ ಆತ ಇಷ್ಟ ಉಪ್ಪು ಗೊತ್ತುಜ್ಜಿ ಆತೆಂಕ್ ಪಾತೆರ ಸರಿ ಆವೊಂದಿಜ್ಜ ಅಲ್ಲ. ಯಾನ್ ನಾನು ತುಳುಟ್ಟೆ ವ್ಲಾಗ್ ಮಾಲ್ಪೆ ಕನ್ನಡ ಇಟ್ಲ ಮಾಲ್ಪೆ ಅತ್ತಂದತ್ತು ಮಾಲ್ಪುಜಿಂದತ್ತು ಮಾಲ್ಪೆ ಇಟ್ಲ ಕೇಳ ಏನ ತುಳು ನಿಕ್ಲಿಕ್ಕೆ ನೋಡಿ ಪಂಡ. ಈ ವಿಡಿಯೋ ಮಾತ ಫುಲ್ ತೂಲೆ. ನಾನು ನೆಕ್ಸ್ಟ್ ವಿಡಿಯೋ ಪೂರ ತೂಲೆ ಲೈಕ್ ಮಲ್ಪೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪೆ ಚಾನಲ್ನ. ಅಪ್ಪನಂಗ ನಿಕ್ಲಿಗೆ ಎನ್ನ ತುಳು ಕೇಂದ್ರ ಆಪುಂಡು ಯಾಂದಾದ ಮಾತ ವ್ಲಾಗ್ ಮಾತೊಂದು ಲೈನ್ ಮಾತ ತೂವಾರ ಆಪುಂಡು. ಮುಖದಾದ ಪಂಡ ದಸಿನ ಅವನು ಮಾತ್ರ ಇಲ್ಲ ಕುಳ್ಳುದು. ಯಾನ್ ಪಂಡ ವ್ಲಾಗ್ ಮಾತ್ರ ಅತ್ತು ಮೋಟಿವೇಶನ್ ಅಂಚಿನ ಸ್ಪೀಚ್ ಮತ ಎಂಚ ಆಪುನು ಪಾತಿರ ಅಂಚ ಯಾನ್ ಪಾತಿರ್ನ ಕನ್ನಡ ಮಾಲ್ತೊಂದುಲ್ಲೆ ವಿಡಿಯೋ ಸಪೋರ್ಟ್ ಮಲ್ಪೆ. ಬುಕ್ಕೊಂಚಿದಾದ ಗೊತ್ತುಂಡ ನಿಕ್ಲೆಗ್ ಸೂರ್ಯಕಾಂತಿ ಚಂದ್ರಕಾಂತಿ ಪೂನ್ ಗೊತ್ತುಪ್ಪದ ಅವು ಇಜ್ಜ ರೆಡ್ ಕಲರ್ ಆಪುಂಡು ತುಲೆ. ಒಂದು ಇತ್ತೆ ಮಾರ್ನಿಂಗ್ ವೈಟ್ ಕಲರ್ ಉಂಡು, ಬಯ್ಯನಾಗ ಪಿಂಕ್ ಆಪುಂಡಿ ಒಂದು ಕೋಡೆ ಆತನ. ಬಯ್ಯ ಏನಾಗ ಈ ಕಲರ್ ಆಪ್ನು ಒಂದು ಮಾರ್ನಿಂಗ್. ಬೊಕ ದೇವರ್ನಲ್ಲಿ ದೀನ್ಲ ಅವಳ ಅಂಚನೆ ಬೊಲ್ಪುಗು ವೈಟ್ ಇತ್ತನ, ಬಯ್ಯನಾಗ ಪಿಂಕ್ ಕಲರ್ ಆಪುಂಡು ಇಪ್ಪು. ಅಂಡ ಇಂಚ ಆಪುನ ಗೊತ್ತುಜ್ಜಿ ಎಂಕ್ ಕೆಲವೊಂಜಿ ರಡ್ಡು ದೈಪುಂಡು ಒಂಜಿ ಸೂರ್ಯಕಾಂತಿ ಚಂದ್ರಕಾಂತಿಂದು. ಅಂಡ ಒಂಜೇ ದೈಟ್ ರಡ್ಡ್ ಕಲರ್ಲ ಪೂ ಆಪುಂಡು, ಒಂದೊಂಜಿ ವಿಚಿತ್ರ ತುಲೆಯಾನಿ. ಈ ಪೂನೆ ಪಣ್ಣ ಉಂದಿತ್ತೆ ಚಂದ್ರಕಾಂತಿಯ ಸೂರ್ಯಕಾಂತಿ ಅಂದ್ ಇಂಕ್ ಮಾತ್ರ ಗೊತ್ತುಜ್ಜಿ ರಡ್ಡ್ ಕಲರ್ ಆಪುಂಡು. ಅಂಡ ಇಕ್ ಪುದರ್ ಉಂಡು ಚಂದ್ರಕಾಂತಿ ಸೂರ್ಯಕಾಂತಿಂದು. ನಾನೊಂಜಿ ಪಿಂಕ್ ಕಲರ್ ಆಪುನ ಮೊಗ್ಗು ಮಾತ ಉಂಡು ತುಲೆ ಎಲ್ಲ ಅಂಜಿ ಪುರ ಆಪುಂಡು ಸುಮಾರು.